ಹಾಯ್ ಹಲೋ ನಮಸ್ತೆ ಮಾತೆರ್ಲ ದಾದ ಮಲ್ತೊಂದುಲ್ಲಾರು ಯಾನೇನೆ ಒಂಜಿ ಕೋಲದ ವೀಡಿಯೋ ಪಾಡೊಡೊಂದುಲ್ಲೆ ನರೇಶ್ ಶೆಟ್ರನ ಮೇರ್ನ ಇಲ್ಲದ ಒಂಜಿ ಕೋಲದ ವೀಡಿಯೋ ಅವಳು ಚೆಂಡದಲ ಪೂರ ಇತ್ತರು ಅಂಚನ ವೀಡಿಯೋ ತೂಕತೆ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಏರು ವಿಜಯ ಲಾಕ್ಸ್ ಬಿದ್ದರೆ ಸಬ್ಸ್ಕ್ರೈಬ್ ಮಲ್ತು ಜರಕು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಬೆತ್ತ ಬೆತ್ತ ವೀಡಿಯೋ ಪಾಡ್ರೆ ಪ್ರಯತ್ನ ಮಲ್ಪನೊಂದು ನಮ್ಮ ವೀಡಿಯೋ ತೂಕ